ಬಹುಶಃ ನಮಗೆ ನಮ್ಮ ಪ್ರೋ ಕಬಡ್ಡಿ ನ್ಯಾಷನಲ್ ಲೆವೆಲ್ದ ಇಂಟರ್ನ್ಯಾಷನಲ್ ಲೆವೆಲ್ದ ಮ್ಯಾಚಸ್ ಹೆಂಚಾಪುಡು ಅಂಚಿನ ಒಂಜಿ ಫೀಲ್ ಕೊರ್ಪಿನ ಪ್ರಯತ್ನ. Here is a team is Mangalore United. ಶಶಾಂಕ ಮಧ್ಯಭಾಗದಲ್ಲಿ ಗೆಲುವು ಯೂಕುಜನ್ನೋರು ಬರಲಿದ್ದಾರೆ. ಇನಿ ನಮ್ಮ ಮ್ಯಾಂಗ್ಳೂರ್ ಕಬಡ್ಡಿ ಪ್ರೀಮಿಯರ್ ಲೀಗ್ ದ ವಿಡಿಯೋ ಮಲ್ಪರೆ ಬೈದ. ಎಸ್ ಸೊ ಒಂದು ವೈಬ್ ಉಂಡು ಇನ್ನಿತ್ತು ಒಂಜಿ ದಿನಟ್ ಸತ್ಯ ಒಂದು ಈವೆಂಟ್ ದಾದುಂಡು ಆಗಸ್ಟ್ 31 ಬೊಕ ಸೆಪ್ಟೆಂಬರ್ 1 ಮುಟ್ಟ ಮಾತ್ರ ಪೂಜೆದಿಂತ ಈವೆಂಟ್ ಎಡ್ಡೆ ಪ್ರೋ ಕಬಡ್ಡಿ ಲೆವೆಲ್ದ ಒಂಜಿ ಮ್ಯಾಚಸ್ ದಾದುಂಡು ನಡತೊಂದುಂಡು ಕರಾವಳಿ ಉತ್ಸವ ಗ್ರೌಂಡ್ ತರ ಸೂಪರ್ ಉಂಡು. ಪಿರದ ಮೆಟ್ಟೆ ಡ್ರೈ ಗೇಮ್ಸ್ ಉಂಡು. ಮೈನ್ ಅಟ್ರಾಕ್ಷನ್ ದಾದ ಬಂಡ ಸ್ಟ್ರೀಟ್ ಫುಡ್. ಎಸ್ ಬಗೆ ಬಗೆತ ಸ್ಟ್ರೀಟ್ ಫುಡ್ ಸ್ಟಾಲ್ಸ್ ಉಂಡು. ನಮ್ಮ ಎಕ್ಸ್ಪ್ಲೋರ್ ಮಲ್ಪ ಲಾಗ್ ಸ್ಟಾರ್ಟ್ ಮಲ್ಪ ನಮ್ಮೊಟ್ಟಿಗೆ ನಿಕುಲ್ಲ ಬಲೆ ಸುರಂಪಗ ಬಲೆ. ಒಂಜಿ ಎಡ್ಡೆ ಫೀಲ್ ಉಂಡವೆ ಸತ್ಯ. ಒಂಜಿ ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ ಒಂದು ಟೈಪ್ ಅಂಚನೆ ಆಮೇಲೆ ಕಬಡ್ಡಿ ಗೇಮ್ ಈ ಮೇಟ್ ತಿನ್ರೆ ಆಮೇಲೆ ಗೊಬ್ಬರ ಆಮೇಲೆ ಪಿರದು ಡ್ರೈ ಗೇಮ್ಸ್ ಉಂಡದ ಬಟ್ ಒಂಜಿ ವೀಕೆಂಡ್ ಸ್ಪೆಂಡ್ ಮಲ್ಪಾರ ಒಂಜಿಗಳಿಗೆ ಬೈದೊಲಿ ಸತ್ಯ. ಜನ ಬಣ್ಣಿತ್ತೆ ಜನ ಕವರ್ ಮಲ್ಪ ಗಂಪಂಡಿನಿ ಕಬಡ್ಡಿ ಮ್ಯಾಚ್ ಪ್ರೋ ಕಬಡ್ಡಿ ಲೆವೆಲ್ ಒಂಜಿ ಮ್ಯಾಟ್ ಪೂರ ಪಾರ್ದ್ ಫುಲ್ ಲೈಟಿಂಗ್ ಪೂರ ಪಾರ್ದ್ ಫುಲ್ ಡಿಜೆ ರನ್ನಿಂಗ್ ಉಂಡು. ಸತ್ಯ ಒಂಥರ ಪ್ರೋ ಕಬಡ್ಡಿ ವೈಬ್ ದಿಕ್ಕೊಂದುಂಡು. Here is a team is Mangalore United. Ladies and gentlemen, please ಪ್ರಸ್ತುತ ಆದಿ ಶಶಾಂಕ ಮಧ್ಯಭಾಗದಲ್ಲಿ ಗೆಲುವು ಯೂಕುಜನ್ನೋರು ಬರಲಿದ್ದಾರೆ. 2 ಅಂಕ ಸಂಪಾದನೆ ಶಶಾಂಕ ಮೂಲಕ. ಸೊ ಇನ್ನಿತ ಈ ಪ್ರೋಗ್ರಾಮ್ದ ಒನ್ ಆಫ್ ದಿ ಹೋಸ್ಟ್ ಕುಡ್ಲದ ವೆಲ್ ನೋನ್ ಪರ್ಸನಾಲಿಟಿ ನ್ಯೂಸ್ ದ ಆಂಕರ್ ನಮ್ಮ ಚೇತನ ನೀನು ನಮ್ಮೊಟ್ಟುಗೊಳ್ಳೇರೆ. ಹಾಯ್ ಚೇತನ. ಎಸ್ ಸೊ ಇನ್ನಿತ ಈ ಪ್ರೋಗ್ರಾಮ್ ಹೋಸ್ಟ್ ಮಾಡ್ತಂದುಳ್ಳೇರೆ ಇರಿಗೆ ಎಂಚ ಫೀಲ್ ಆವೊಂದುಂಡು ಬೊಕ ಲೈಕ್ ಹೌ ಡು ಯು ಫೀಲ್ ಲೈಕ್ ಇಂಚಿನ ಮಾತ ಈವೆಂಟ್ಸ್ ಮಾತ ಅನ್ನಾಗ? ಅಬ್ಸಲ್ಯೂಟ್ಲಿ ಬಹುಶಃ ನಮಗೆ ನಮ್ಮ ಪ್ರೋ ಕಬಡ್ಡಿ ಅಂತದ ಬೇತೆ ನ್ಯಾಷನಲ್ ಲೆವೆಲ್ದ ಮ್ಯಾಚಸ್ ತೂತ. ಸೊ ಯಾನ್ ನೆತ್ತ ಇನಿಷಿಯಲ್ ಪಾರ್ಟ್ ಪಂಡ ನಮ್ಮ ಕಬಡ್ಡಿ ಪ್ಲೇಸ್ ನಕ್ಲ ಆಕ್ಷನ್ ಆಪುನ ಈವೆಂಟ್ ಹಿಡ್ದಿಂಚ ಈ ಒಂಜಿ ಈವೆಂಟ್ದ ಒಟ್ಟಿಗೆ ಒಳ್ಳೆ ಪಂಡ ಮ್ಯಾಂಗ್ಳೂರ್ ಕಬಡ್ಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಆವೊಂದುಂಡು. ಬಹುಶಃ ನಮ್ಮ ಈ ಒಂಜಿ ಸೆಟಪ್ ತೂವೊಂದುಲ್ಲ. ಬಹುಶಃ ನಮಗೆ ನಮ್ಮ ಪ್ರೋ ಕಬಡ್ಡಿ ನ್ಯಾಷನಲ್ ಲೆವೆಲ್ದ ಇಂಟರ್ನ್ಯಾಷನಲ್ ಲೆವೆಲ್ದ ಮ್ಯಾಚಸ್ ಹೆಂಚಾಪುಡು ಅಂಚಿನ ಒಂಜಿ ಫೀಲ್ ಕೊರ್ಪಿನ ಪ್ರಯತ್ನ. ಬೊಕ ಮೂಲ ಗೊಬ್ಬೊಂದಿಪ್ಪುನಕುಲ್ಲ ನ್ಯಾಷನಲ್ ಲೆವೆಲ್ ಪ್ಲೇಯರ್ಸ್ ನಕುಲು ಯೂನಿವರ್ಸಿಟಿ ರಿಪ್ಲ ಗೊಬ್ಬುದಿನಂಚಿನ ಮಸ್ತ್ ಜನ ಪ್ಲೇಯರ್ಸ್ ನಕುಲು ಉಳ್ಳೇರು. ಸೊ ಎನ್ನ ಪ್ರಕಾರ ಕುಡ್ಲಡ್ ಇಂಚಿನ ಒಂಜಿ ಕಬಡ್ಡಿ ಮ್ಯಾಚ್ ನಮ್ಮ ಕ್ರಿಕೆಟ್ ಮ್ಯಾಚ್ ಅತ್ತನ ಬೇತೆ ಮ್ಯಾಚಸ್ ಮಾತ ತೂಪ ಬಟ್ ಕಬಡ್ಡಿಡ್ ವೆರಿ ಸ್ಪೆಷಲಿ ಕುಡ್ಲಡ್ ಇಂಚಿನ ಪ್ರೋ ಕಬಡ್ಡಿದ ಒಂಜಿ ಮ್ಯಾಚ್ ಆವೊಂದಿಜ್ಜಿ ಬಟ್ ಮುಲ್ಪ ಆವೊಂದುಂಡು. ಆ್ಯಂಡ್ ನನಗೆ ನಿಕ್ಲೆಗ್ ವಿಶೇಷ ಪನೋಡು ನಮ್ಮ ಕಬಡ್ಡಿದ ಸೀಸನ್ ಇತ್ತೆ ನಮ್ಮ ಒಂಜಿ ಮರಿಯಲ್ಲ ಕರಿಬೊಕ್ಕ ಒಂಜಿ ಕಬಡ್ಡಿದ ಸೀಸನ್ ಶುರು ಆಪುಂಡು ಪನ್ಪ. ಸೊ ಮಾತ ಪ್ಲೇಯರ್ಲ ಮ್ಯಾಂಗ್ಳೂರ್ ಪ್ರೋ ಕಬಡ್ಡಿ ಗೊಬ್ಬುನ ಮೂಲಕ ಅಕಲ್ನ ಕಬಡ್ಡಿ ಸೀಸನ್ ಶುರು ಮಲ್ಪೇರು. ದಾಯಪಂಡ ಎತ್ತೋ ಆಟಗಾರನಕ್ಲು ವರ್ಷ ಪೂರ್ತಿ ಕಬಡ್ಡಿ ಗೊಬ್ಬುದು ಅಕಲ್ನ ಜೀವನ ಕರಿಪುನಕ್ಲು ಉಳ್ಳೇರು. ಸೊ ಅಕಲ್ನ ಒಂಜಿ ಸೀಸನ್ ಶುರು ಆಪುಂಡು ನಮ್ಮ ಮ್ಯಾಂಗ್ಳೂರ್ದ ಪ್ರೋ ಕಬಡ್ಡಿ. ಆ್ಯಂಡ್ ಅಫ್ಕೋರ್ಸ್ ನಮ್ಮ ಫುಡ್ ಫೆಸ್ಟಿವಲ್ ಅವಲ ಒಂಜಿ ಏನು ಫುಡ್ ಲವರ್ಸ್ ಉಳ್ಳೇರು ಕುಡ್ಲದ ಅಕ್ಲೆಗ್ಲ ಒಂಜಿ ಡಿಫ್ರೆಂಟ್ ಆಯ್ನ ಒಂಜಿ ಪ್ಲಾಟ್ಫಾರ್ಮ್ನು ಕೊರೊಂದುಂಡು. ಆ್ಯಂಡ್ ಇನಿ ಟೋಟಲ್ ಎಡ್ಮ ಮ್ಯಾಚಸ್ ಆರ್ಗನೈಸ್ ಆವೊಂದುಂಡು. ಸೊ ಟೋಟಲ್ ಟೀಮ್ಸ್ ನಮ್ಮ ಪನ್ಪಿನಾಂಡಲ ನಮ್ಮ ಆಕ್ಷನ್ಲ ತೂತ ಎಡೆಡ್ಡೆ ಪ್ಲೇಯರ್ಸ್ ನಕ್ಲೇನು ಮೋರ್ ದೆನ್ 36,000 ಒಂಜಿ ಪ್ಲೇಯರ್ಸ್ ಆಕ್ಷನ್ ಸೆಲೆಕ್ಟ್ ಆಗ್ತಿರ್ ಪಂಡ ಈ ದಯಪಂಡ 1 ಲಕ್ಷ ಒಂಜಿ ಟೀಮ್ ಕಟ್ಟೋಡು ಓವೇ ಓನರ್ಸ್ ಇರ್ತಂಡಲ್ಲ. ಸೊ ಮಾತ ಸ್ಪಾನ್ಸರ್ಸ್ ನಕುಲು ಮಾತ ಒಟ್ಟಾದ ಈ ಒಂಜಿ ಬಾರಿ ಪೊರ್ಲುದ ಈವೆಂಟನ್ನು ಆರ್ಗನೈಸ್ ಮಲ್ದೇರು.
So once again, I would like to thank We Are United team for organizing this tournament for the second year. Redne season maltondolere, okane care manta support maltondolere. So nama kudladi appala sports gu jana kammi aapuje. Whether it is cricket ippadu, kambla avadu, kabaddi avadu, maathekla inilla nama mulo tuondulla edde crowd gather atunu. So janakle gonji mariyalada portudla onji edde ಕ್ರೀಡೆಯನ್ನು ಕೊರ್ಪಿನಂಚಿನ ಒಂಜಿ ಪೊರ್ಲದ ಆರ್ಗನೈಸೇಷನ್ ಆವೊಂದುಂಡು. ಆ್ಯಂಡ್ ಈ ಒಂಜಿ ಈವೆಂಟನ್ನು ಬಾರಿ ಪೊರ್ಲೋಡು ಕವರ್ ಮಲ್ತೊಂದಿಪ್ಪುನ ನಮ್ಮ ಮೀಡಿಯಾ ಕ್ಯಾಮರಾ ಟೀಮ್ ಇಪ್ಪು, ಎಡಿಟಿಂಗ್ ಟೀಮ್ ಇಪ್ಪು, ಆ್ಯಂಡ್ ಹೋಲ್ ಟೆಕ್ನಿಕಲ್ ಟೀಮ್ ಆ್ಯಂಡ್ ಆ್ಯಂಕರ್ ಇರೆಗ್ಲ. ಸೊ ಹೋಲ್ ಟೀಮ್ಗೆ ನಮ್ಮ ಮೀಡಿಯಾ ಕಂಗ್ರಾಚುಲೇಷನ್ಸ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಬೈದಿನಕ್ಕೋಸ್ಕರ. ಥ್ಯಾಂಕ್ ಯು ಸೋ ಮಚ್. ಮಂಗಳೂರು ಕಬಡ್ಡಿ ಪ್ರೀಮಿಯರ್ ಲೀಗ್ ಮಂಗಳೂರು കബഡി പ്രീമിയർ ലീഗിൽ ലഞ്ചുലാലിന്റെ ഉടമസ്ഥതയിലുള്ള ടീമിന് വേണ്ടിയുള്ള ഉപഹാരം ഏറ്റുവാങ്ങിയാണ് അസ്ത്ര ബ്രിഗേഡ്സിന്റെ ഉടമസ്ഥൻ ലഞ്ചുലാൽ. അഭിനന്ദനം. ಸೊ ನಮ್ಮೊಟ್ಟಿಗಿತ್ತು ನಮಗೆ ಇನ್ನಿತ ಈವೆಂಟ್ದ ಬಗ್ಗೆ ಇನ್ಫಾರ್ಮೇಷನ್ ಕೊರೆ ನಮ್ಮೊಟ್ಟಿಗೆ ವಿ ಆರ್ ಯುನೈಟೆಡ್ ಪ್ರೆಸಿಡೆಂಟ್ ಆಯ್ನಂಚಿನ ಅಸ್ಫರ್ ರಜಾಕ್ ನಮ್ಮೊಟ್ಟಿಗೆ ಉಲ್ಲೇರು ಆರ್ ನಂಗೆ ಇನಿ ನಡಪುನಂಚಿನ ಪ್ರೋಗ್ರಾಮ್ದ ಬಗ್ಗೆ ನಂಗೆ ಒಂದು ಇನ್ಫಾರ್ಮೇಷನ್ ಕೊರರು ಬರೀ ಅರ್ಡನಕ್ಕೆ ಏನ್ಗ ಇನಿ ನಡಪುನ ಒಂದು ಈವೆಂಟ್ದ ಬಗ್ಗೆ ಕಬಡ್ಡಿ ಅವಾರ್ಡು ಫುಡ್ ಫೆಸ್ಟಿವಲ್ದ ಅವಾರ್ಡು ಆಯ್ತ ಬಗ್ಗೆ ಒಂದು ಇನಿ ಫುಡ್ ಫೆಸ್ಟಿವಲ್ ಕಾರ್ಡನೆ ಸ್ಟಾರ್ಟ್ ಆಗ್ತದೆ. ಅಡಿತದೆ ಇನ್ನಿಲ್ಲ ಉಂಡು ಎಲ್ಲೆಲ್ಲ ಫುಡ್ ಫೆಸ್ಟಿವಲ್ ಉಂಡು. ಅಂಚನೆ ಮಸ್ತ್ ಸ್ಟಾಲ್ಸ್ ಪಾರ್ಟಿಸಿಪೇಟ್ ಮಲ್ತೊಂದುಲ್ಲೇರು ವೆರೈಟಿ ಫುಡ್ ಪೂರ ಬರೋಂದುಂಡು ಪೂರ ಇದೆ ತೂವಲ್ಲಿ. ಅಂಚನೆ ಕಾರ್ಪೊರೇಟ್ ಸ್ಟಾಲ್ಸ್ಲ ಉಂಡು. ಕಬಡ್ಡಿ ನಮ್ಮ 2 ಗಂಟೆ ಹಿಡಿದು 10 ಗಂಟೆ ಮುಟ್ಟ ಇನಿ ಉಂಡು. ಬೊಕ್ಕ ಎಲ್ಲೇ 2 ಗಂಟೆ ಹಿಡಿದು ಕೂಡ ರಾತ್ರಿ ಮುಗಿನ ಮುಟ್ಟ ಫೈನಲ್ ಮುಟ್ಟ ನಡಿಪೇರ ಉಂಡು. ಫುಡ್ ಫೆಸ್ಟ್ ಅಂಚನೆ ಅಮ್ಯೂಸ್ಮೆಂಟ್ ಫೇರ್ಲ ಈ ಸತಿ ಡ್ರೈ ಅಮ್ಯೂಸ್ಮೆಂಟ್ ಫೇರ್ ಉಂಡು. ಬರ ಮಾತೆರೆಗ್ಲ ಮಲ್ಲಕ್ಲೆಗ್ ಆವಡ್ ಎಲ್ಲೆಗ್ಲೆಗ್ ಮಾತೆರ್ಲ ಬತ್ತದ ಒಂಜಿ ಟೋಟಲ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ವೀಕೆಂಡ್ ಮಲ್ಪೆರೆ ನಮ್ಮ ಒಂಜಿ ಕರಾಲಿತ್ಸವ ಗ್ರೌಂಡ್ ಸಜ್ಜಾದುಂಡು. ಇವುಗಳು ಮಾತೆಲ್ಲ ಬಲೆ ಸಪೋರ್ಟ್ ಮಲ್ಪಲೆ ಕಬಡ್ಡಿ ಪನ್ಪುನ ಒಂಜಿ ಕ್ರೀಡೆಗೆ ಒಂಜಿ ಸಪೋರ್ಟ್ ಮಲ್ದ ದೈನೊಂಜಿ ನನಲ ಬೊಲಿಪಾಲೆ ಪಂಡ್ರೆ ನಮ್ಮ ಇಷ್ಟಪಡೋದು. ಓಕೆ ಪಂಡಂದು ಈವೆಂಟ್ ಆ್ಯಕ್ಚುಲಿ ನಡಪೆರಪ್ಪುನ 3 ದಿನ ಆ್ಯಕ್ಚುಲಿ ಕಾಡೆ ಇನಿ ಎಲ್ಲ ಪಂಡ ಫ್ರೈಡೇ ಸ್ಯಾಟರ್ಡೇ ಆ್ಯಂಡ್ ಸಂಡೇ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕಿದಂಡು ಕುಡ್ಲಡ್ಲ ಪಂಡ ಸ್ಟ್ರೀಟ್ ಫುಡ್ ತಿನ್ನೇರ್ದ ಹತ್ರ ಫುಡ್ ಎಂತೂಸಿಯಾಸಿಸ್ಟ್ಲ ಬರೋಂದುಲ್ಲೇರು ಆಸ್ ವೆಲ್ ಆಸ್ ನಮ್ಮ ಮುಲ್ಪ ಕಬಡ್ಡಿ ಟೀಮ್ಸ್ ತಿನ್ನೇರ್ದ ಹತ್ರ ಅಕ್ಲಿ ಚೇರ್ ಮಲ್ಪೆರ್ಲ ಜನ ಬರೋಂದುಲ್ಲೇರು ನಿಕ್ಲೆಗ್ಲ ಬ್ಯಾಕ್ ಗ್ರೌಂಡ್ ಗೊತ್ತಾ ಒಂದು ಎಡ್ಡೆ ನಾಯ್ಸ್ ಏನೊಂದುಂಡು ಫುಲ್ ಸೂಪರ್ವಾದ ವೈಬ್ ಉಂಡು. ನಿಖುಲ್ನ ಬಲೆ ನಿಖಿಲ್ನಕ್ಲೆಲ್ಲ ಲೆತೊಂ ಬಲೆ ಸೊ ಆಯ್ತಾ ತೋಲಿ ಮಾತಿರ್ಲದ ಜನ ಬರೋಂದಿಲ್ಲೇರು ಹೌದಾ ಜನ ಆಗ್ತಾ ಲೈಕ್ ಕ್ರೌಡ್ ನಿಧಾನಾಗಿ ಸ್ಟಾರ್ಟ್ ಆಗೋದು ಬಂಚನೆ ಇತ್ತು ಲೈಕ್ ಕತ್ತಲೆಲ್ಲ ಒಂದು 10 ಸತಿಗೆ ಲೈಟ್ಲ ಬರ್ತದೆ ರೀ ತರ ಖುಷಿ ಆಮೇಲೆ ಕಬಡ್ಡಿದವರು ಜನ ಮಾತ ಮಸ್ತ್ ತಾರಾಮರ ಜನ ನಿಕ್ಲೆಗೆ ಟೈಮರ್ ಮಾತ ಕೇಳೊಂದು ಪೊಟ್ಟಿ ಇಟ್ಟಿ ಒಂದು ಫುಲ್ ಒಂಥರ ಪ್ರೊಫೆಷನಲ್ ಪ್ರೋ ಕಬಡ್ಡಿದ ವೈಬ್ ತಿಕ್ಕೊಂಡು ಮಿನಿ ಸ್ಟ್ಯಾಂಡ್ಸ್ ಉಂಡು. ಸತ್ಯ ಈವೆಂಟ್ ನೀವು ಆಸಮ್ ಆದಿತ್ತು ನೀವು ಬೋದು ಲಾಗ್ ಮಲ್ತಾ ಒಂದು ಸ್ಟ್ರೀಟ್ ಫುಡ್ ತಿನ್ನಿಯಾ ಕಬಡ್ಡಿ ಮ್ಯಾಚ್ ಎಲ್ಲ ಆತೆ ಸೂಪರ್ ಬಿತ್ತನದ ಪಂಡ ಅಂದಿತ್ತ ಈವೆಂಟ್ ಪೂರ ಪ್ರೊಫೆಷನಲ್ ಪ್ಲೇಯರ್ಸ್ ಈವೆಂಟ್ ಆದ ಬರ್ಪಿನ ಇಂಕ್ಲೆ ಬೇತ ಕಡೆ ಎಲ್ಲ ಪಾರುಂಡು. ಸೊ ಬಟ್ ಒಂದು ಈವೆಂಟ್ ಮಿಡ್ ಈವೆಂಟ್ ಇರ್ದು ಬರೋದಿಲ್ಲ ಮಧ್ಯಾಹ್ನ 3 ಗಂಟೆ ಹಿಡಿದು ಶುರು ಆಯ್ನ ರಾತ್ರಿ 10 ಗಂಟೆ ಮುಟ್ಟ ಒಂದು ಈವೆಂಟ್ ಅದೊಂದು ನಡಪುಂಡು. ಬಟ್ ಒಂಜಂತೂ ಪಕ್ಕ ಪನ್ಪ ಪ್ರೋ ಕಬಡ್ಡಿ ಲೆವೆಲ್ ದ ಫೀಲ್ ತಿಕ್ಕೊಂದು ಪ್ರತಿ ಸತ್ಯ ಬಂತ ಕ್ಲಾಸ್ ಪ್ಲೇಯರ್ಸ್ ನಕ್ಲೆ ಇತ್ತರು ಮಸ್ತ್ ಖುಷಿ ಆಯ್ತು. ಸ್ಟ್ರೀಟ್ ಫುಡ್ ಅಂತ ಕೆಲವು ತಿನ್ನಿಯ ಕೆಲವು ವೀಡಿಯೋ ಮಲ್ಪರ ಆಯ್ತು ಮಾತ್ರ ಒಂಜಿ ಇದಾದ ಪಂಡ ಇಂಚಿನ ಈವೆಂಟ್ ಹೋಸ್ಟ್ ಮಲ್ಪುನಕ್ಲೆಗ್ ಒಂಜಿ ಲೈಕ್ ಸಲಾಮ್ ದ ಪಂಡ ಒಂಜಿ ಮೇಟ್ ಇಂಚಿನ ಕಬಡ್ಡಿ ಪ್ಲೇಯರ್ಸ್ ನಕ್ಲೆಗ್ ಎನ್ಕರೇಜ್ ಮಾಡ್ಕೊಂಡ್ಲಿ ಏರ್ ಲೈಕ್ ಜೇರಿ ಅವಳ ಎಸ್ಪೆಷಲಿ ಕುಡ್ಲಾಡ್ ಇಂಚಿನ ಮತ್ತೆ ಈವೆಂಟ್ ಆಪನ್ ಪಂಡ ಸೀಸನ್ 2 ಪಂಡ ಎಂಕ್ಲೆಗ್ಲ ನೆತ್ತ ಬಗ್ಗೆ ಗೊತ್ತಿಜ್ಜ ನಿಕ್ಲೆ ಈ ವರ್ಷ ಗೊತ್ತಾಯ್ತು ಇಂಚ ಈವೆಂಟ್ ಆವೊಂದುಂಡು ಫುಲ್ ಜಾಲಿ ಆಂಡ್ ಎಂಕ್ಲೆಗ್ ಟೈಮ್ ಟು ಸೈನ್ ಆಫ್. Yes, signing off from Karavali Sagra.